ಕಂಡುದು ತಿನ್ನೊಂದುಲ್ಲ ಕಂಡುದು. ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆರ್ಲ? ನಿಕುಲು ತೂವೊಂದುಲ್ಲರ್ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್. ಫ್ರೆಂಡ್ಸ್, ಎನ್ನ ಮಗನ ಬರ್ತ್ಡೇ ಮುರಣಿ ಆತುಂಡು. ಅಂಚ ವೀಡಿಯೋನು ಮಾತ್ರ ಇನಿ ಪಾಡೊಂದುಲ್ಲೆ. ಮುರಣಿ ಪಂತೆ ನಿಟ್ಟ ಏನ್ ಇಲ್ಲಡೆ ಪೋಪುನ ವೀಡಿಯೋ, ಯುಗಾದಿಗ್ ಪೋಪುನ ವೀಡಿಯೋ ಪೂರ ಎಲ್ಲ ಅಂಚ ಪಾಡುವೆ. ಅಂಚ ಇನಿ ಬೊಲ್ಪುಗು ಆಯೆ ದೇವಸ್ಥಾನ ಪೂರ ಪೋದು, ಪಂಡ ದೇವಸ್ಥಾನ ಪಂಡ ಎಂಕ್ಲ ಕೈತಲ್ದ ಮಂದಿರ ಪೋದು ಕೈ ಮುಗಿದು ಬತ್ತೆರ್. ಅಂಚ ಎನ್ನ ಮಗೆ ವೀಡಿಯೋ ಮಲ್ತಾನೆ ಮಲ್ಲಯೆ. ಆಯಗ್ ದಾದ ಗೊತ್ತಾತಜಿ, ಅಂಚ ಸ್ಟ್ರೈಟ್ ವೀಡಿಯೋ ಮಲ್ತದೆ. ಅಂಚ ಅಲ್ಪರ್ದ್ ಬತ್ತುದು ಎಂಕ್ಲು ಬೊಕ್ಕ ಪಿದಾಡ್ದ್ ಎನ್ನ ಇಲ್ಲಡೆ ಪಿದಾಡಿಯ. ಅಂಚ ಇತ್ತೆ ಪಿದಾಡ್ದ್ ಬಸ್ ಸ್ಟ್ಯಾಂಡ್ ಉಲ್ಲ ಯಾನ್, ಎನ್ನ ಮಗೆ ಪೂರ. ಪಂಡ ಆರು ಬೊಕ್ಕ ಬರ್ಪೆ ಅಂದೆರ್, ಎನ್ನ ಹಸ್ಬೆಂಡ್ ಬಯ್ಯನಾಗ ಬರ್ಪೆ. ಅಂಚ ಎಂಕ್ಲು ಫಸ್ಟ್ ಪಿದಾಡಿಯ. ಅಂಚ ಇತ್ತೆ ವಿಟ್ಲ ಬಸ್ಸುಟು ಪೋವೊಂದುಲ್ಲ. ತುಕ ಇಲ್ಲಡೆ ಪೋದು ಎತ್ನ ಬೊಕ್ಕ ವೀಡಿಯೋ ಮನ್ಪೆ. ಫ್ರೆಂಡ್ಸ್, ಯಾನ್ ಇಲ್ಲಡೆ ಎತ್ತೆ. ಇಲ್ಲಡು ಮಾಮಿನ ಪೂರ ಅಡಿಗೆಡ್ ಉಲ್ಲೆರ್. ಅಂಚ ಇನಿ ಬಾಲೆದ ಬರ್ತ್ಡೇ ಅಲ್ಲ, ಅಂಚ ಬರ್ತ್ಡೇಗೆ ಅತ್ತು ಬತ್ತಿನಿ ಎಲ್ಲ ಯುಗಾದಿ ಇಂದು ಎಂಕ್ಲು ಬತ್ತ. ಅಂಚ ಎಲ್ಲ ಯುಗಾದಿದ ಗಮ್ಮತ್ ಇಪ್ಪುನಾಗ ದಾಲ ಮನ್ಪರೆ ಆಪುಜಿ ಅಂದ್ ಇನಿಯೇ ಗಮ್ಮತ್ ಮಲ್ತೊಂದು ಪೂರ ಉಲ್ಲೆರ್. ಪೂರ ಅಡಿಗೆಡ್ ಬಿಸಿ ಉಲ್ಲೆರ್. ಸರಿ, ಬೊಕ್ಕ ಬಚ್ಚಿದು ಇಡೀ ಬೈತು ಸೈತನೆ. ಅಂಚನೆ ಮುಲ್ಪ ಎಲ್ಲೆ ದಾಲ ಗಮ್ಮತ್ ಮನ್ಪರೆ ಆಪುಜಿ ಪಂಡದು ರೆಡಿ ಮಲ್ತೊಂದುಲ್ಲೆರ್. ಚ ತುಳಸಿ ಕಬಾಬ್ ರೆಡಿ ಮಲ್ತೊಂದುಲ್ಲಲ್. ಮುಲ್ಪ ತಯಾರಿ ಆವೊಂದುಂಡು. ಸಾಮಾನು ಕೊಟ್ಟೊಂದುಲ್ಲೆರ್. ಕೋರಿ ಕಜಿಪು ನಾಲ್ ನಾಲ್ ಕೈ ಕೊಂಡು ಪೂರ ಪಾತೊಂದು. ಇವಾಗ ನಿದ್ರೆ ಬತ್ತಿ ಒಟ್ಟಿಗೆ. ಅಂಚನೆ ಮುಲ್ಪ ಉಂದು ಕೋರಿ ಪೂರ ಕೊಂತು ಕೊರ್ತೆರ್. ಅಂಚನೆ ಸಜ್ಜಿ ಮಂತುದು ಆತುಂಡು, ಐಕ್ ರೆಡಿ ಮಲ್ತೊಂದುಲ್ಲೆರ್ ತಾರಾಯಿ ಪೂರ ಪೆರೆಯೊಂದು. ಅಂಚನೆ ಮಾಮಿನಕುಲು ಪೂರ ಮುಲ್ಪ ಕಜಿಪು ಪೂರ ರೆಡಿ ಮಲ್ತೊಂದುಲ್ಲೆರ್. ಬೊಕ್ಕ ಪಿದಯ್ದ ಅಂಚನೆ ಕುಲೊಂದಿತ್ತ ಮಾತೆರ್ಲ. ಅಂಚನೆ ಚೂರು ವೀಡಿಯೋ ಮಂತೆ. ಅಂಚನೆ ಬಯ್ಯನಗರ ಉಂದು ಗಸು ಗಸು ಕಾಯ್ದ, ಈ ಗಸು ಗಸು ಕಾಯ್ದ ಒಂಜಿ ಮರ. ಉಂದೆನ್ ಕಾಯಿ ತಿನಿಯರ ಖುಷಿ ಆಪುಂಡು. ಏನವರ ತೋಚ್ಪದೆ ವೀಡಿಯೋ ಮಂತದು. ಮಾತ್ರ ಎಂಗ್ಲೇನು ಬೆರಿ ಬತ್ತ ಜರ್ನ ಯಾರು ಕಂಡುದು ತಿನ್ನೊಂದುಲ್ಲ ಕಂಡುದು. ವಿದ್ಯೆ ನಮ್ಮಲ್ಲೊಲ್ಲೇರು ವಿದ್ಯೆ. ಯಾನು ಕುದ್ದಿ ಅದು ಪ್ರಾಬ್ಲಮ್ ಆತನ ಅಂಚ. ಏ ಎಂಕು ಕೊರ್ಲೆ ನಾಲ್ದು ಪತ್ತು ಎತ್ತಿಜಿನ ಎಂಕು ಕೊರಂದ ತಿನ್ಪುನಿ ಎನ್ನ ಮಾಮಿ. ನೆತ್ತ ದೈನ್ ಕೊನೋದು ಎನ್ನ ಅರ್ತೆ ಎನ್ನ ಬದುಕುದಿನ ಇಜ್ಜಿ. ಮಾಮಿನ ಬದುಕುದಿನ ಅಪಗ ಅಂದ್ ಆರು ಕೊನತು ಇಜ್ಜಿ. ಮಾತೆರೆಗೆಲ್ಲ ಕೊರ್ತೆ. ಆರು ಪನ್ಪುನೆ ನೆಟೇನೆ ಉಂಡತ್ತ ತಿನ್ರೆ ಅಂದ್. ಯಾರು ಕಂಡದು ತಿನ್ಪುನೆಟೆ ಉಂಡು. ಬಟ್ರ್ ಇತ್ತಿನ ದಾನೆ ಆಪುಂಡು ಅಕ್ಲಿಂದ ಅಂದ್ ಅತ್ತು. ಇಂದುದಾಲ ನೆಕ್ಕ ಆಪುಜಿದಾಲ. मग काय करणार ते खाली थोडे. ಇತ್ತನೇಟ ಅಲ್ಪ ಅಡಿಗೇಡು ಅಲ್ಪ ಮುಲ್ಪ ಅಂದ್ ಮಲ್ಲ ಮನಡೆ ಪೋದಿತ್ತು. ಅಲ್ಪ ವಿಡಿಯೋ ಅನ್ಪರೆ ನೆನಪೇಜಿನಿ ಈಗಿನ ಏಪಲ ಅಲ್ಪ ಬೋದು ವಿಡಿಯೋ ಅನ್ಪೆ. ಅಡೆ ಎತ್ತಿ ಅಂದಂಜಿ ವೀಡಿಯೋ ಮನ್ಪುನಿ ಯಾನ್. ಇಪ್ಪೆದೆಟ್ ಇಜ್ಜಾ? ಇಪ್ಪೆದೆಟ್ ಇರು ನಾಡೊಂದು ತಿನ್ನೊಂದು ಹೋಯ್ನತ. ಇಪ್ಪ ತೋಟ ತುಳಿಯತು ಶೋಕಾತ. ನೀರು ಕುಡಿಯರು, ನೀರು ತೀರ್ತು ಮುಟ್ಟ. ನೆಟ್ವರ್ಕ್ ಇದೇ ಬತ್ತು ನಂಗೆ ನೆಟ್ವರ್ಕ್ದ ಪ್ರಾಬ್ಲಮ್. ಮುಲ್ಪ ಮಾಮಿಗ್ ವೀಡಿಯೋ ಅಂತನ ಗೊತ್ತೇ ಇಜ್ಜಿ. ಆರು ಕಾಯಿ ಕುಯ್ಪುನೇಟೇ ಉಲ್ಲೆರ್. ಆರೆ ಪನ್ನೇನಿ ಪೋಯಿ ಮಿತ್ತ್ ಪೋದು ಬರ್ಕ ಅಂದ್ ಪಂಡೆರ್. ಬೊಕ್ಕ ಎಂಕ್ ನೆಟ್ವರ್ಕ್ಲ ಇಜ್ಜಿ, ಐಕೋಸ್ಕರ ಯಾನ್ಲಾರ್ನೊಟ್ಟಿಗೆ ಪೋಯೆ ಪಿದಡ್ದ್. ಗಸ್ಗಸ್ ಕಾಯೆ ಇಂದು ಪನ್ಪುನೆಕ್ ಬೇತೆ ನಿಕ್ಲೆಗ್ ಗೊತ್ತಿತ್ತನ ಪುದರ್ ಪನ್ಲೆ. ಎನ್ನ ಪ್ರಕಾರ ಇಂಚ ಪಂಡ ಯಾನ್ ಒಂಜ ಒವ್ವ ಪೇಪರ್ಡ್ ತೂತೆ ಗಸ್ಗಸ್ ಕಾಯಿ ಇಂದು ನೆಕ್ಕ ಪುದರ್. ಸೂಪರ್ ಆಪುಂಡು ತಿನಿಯರೆ ಖುಷಿ. ಕತ್ತಲೆ ಆಂಡ್. ಮಿತ್ತು ಬತ್ತೆ, ಕತ್ತಲೆ ಆಂಡ್. ನನ್ನ ಹಸ್ಬೆಂಡ್ ಬರೋಡಾತೆ. ಆರು ಲೇಟ್ ಆಪುಂಡು ಪಂಡೆರ್. ಅಂಚ ಆರು ಲೇಟ್ ಆದ್ ಬರುವೆರ್. ಯಾನ್ ಜೋಕ್ಲೆನ್ ಪತ್ತೊಂದು ಬೇಗ ಆತೆ. ಪಂಡ ಆರು ಬನ್ನ ಕತ್ತಲೆ ಆನಗ ಎಂಕ್ಲೆ ಬ್ಯಾಗ್ ಪೂರ ಪತ್ತೊಂದರೆ ಬಂಗ ಆಪುಂಡು ಪಂಡದು ಯಾನ್ ದುಂಬು ಬತ್ತಿದಿತ್ತೆ. ಅಂಚ ನಾನು ಆಪೋದು ಮೀದ್ ಪೂರ ರೆಡಿ ಆವೊಡು. ಅಂಚ ಬರ್ತ್ಡೇ ಸೆಲೆಬ್ರೇಷನ್ ಬೊಡ್ಚಿಂದೆ ಪಂಡದಿತ್ತೆ ಯಾನ್. ಪಂಡ ಎಂಕ್ಲೆ ಯುಗಾದಿಗಿಂದೆ ಬತ್ತನೆ. ಸುಮಾರು ವರ್ಷದೊಕ್ಕ ಯುಗಾದಿ ನೆಕ್ ಬತ್ತನೆ ಯಾನ್. ಯುಗಾದಿ ಬತ್ ಬರಿಯರಣೀ ಆತಜಿ. ಪಂಡ ಇಂಬೆರೆಗ್, ಎನ್ನ ಹಸ್ಬೆಂಡ್ಗ್ ಮುಲ್ಪ ಯುಗಾದಿ ಪಂಡ ಇಂಚಿನಂದ ಅರೆ ಗೊತ್ತಾಂಜಿ. ಪಂಡ ಎಂಕ್ಲೆ ಬಿಶು ಗೌಜಿ ಎಂಕ್ಲ ಕೇರಳಡ್. ಅಂಚ ಐಕೋಸ್ಕರ ಬೊಕ್ಕ ಈ ಸತಿ ಆದಿತ್ಯವಾರ ಊರ್ನೇರ್ದವರ ಯಾನ್ ಲೆತ್ತೊಂದು ಬತ್ತನೆ. ಅಂಚ ಎಲ್ಲೆ ಅಂಚ ಬೊಕ್ಕ ಬರ್ತ್ಡೇ ನಾನಾಗ ಸಿಂಪಲ್ ಆದ್ ಗಮ್ಮತ್ ಮನ್ಪುಗ ಪನೊಂದುಲ್ಲೆರ್ ಮೆಗ್ಯನಕುಲು ಪೂರ ಅಂಚ ಮಂತೇರು ಎಂದು ರೆಡಿ ಮಂತೊಂದುಲ್ಲೆರ್ ಪೂರ ಅಂಚ ಸರಿ ತೂಕ ದಾಯ್ತ ಮಾತ ಗಮ್ಮತ್ ಉಂಡು ತೂಕ ಬೊಕ್ಕ ಬೊಕ್ಕ ವೀಡಿಯೋ ಮಂತುದು ತೋಜ್ಪಾವೆ. ಎಂಕುಲು ಮಿತ್ತ್ ಗುಡ್ಡೆ ಪೋದು ಪಿರ ಬರ್ರನಗ ಮುಲ್ಪ ಪೂರ ರೆಡಿ ಮಂತುದು ಇತ್ತೆರ್ ಎಂಕೆ ಶೋಕ್ ಆಂಡ್ ಪಂಡೆ ದಾಯಿಗೋಸ್ಕರ ಉಂದು ಬೊರ್ಚಿತ್ತುಂಡು. ಪಲ್ಲೆ ಬೊಕ್ಕ ಇತ್ತೆ ಚಾ. ಆತನಾಗ ಹಿರಿಯರ ಸುರು ಮಂತೇರು ಮಾಮನಕ್ಲು ಜೋಕ್ಲ್ನ ಖುಷಿತ ಎದುರು ಒಂದು ಪೂರ ಲೆಕ್ಕದೆ ನೆಕ್ ದಾಯ್ತ ಉಂಡು ಒಂಜಿ ನಾಲ್ ಪುಗ್ಗೆ ಉರ್ತುದು ಪುಗ್ಗೆ ಕಟ್ಟುದ ಬೊಕ ದಾಯ್ತ ಉಂಡು ಬೇತೆ ದಾಲ ಮಲ್ತುಜಿ ಒಂಜಿ ಕೇಕ್ ನಿನ್ನ ಮೆಗ್ಗೆ ಪತೊಂದು ಬತ್ತೆ ಇಂದ್ ಪಂಡುದು ಅಂಚ ಅಂಚ ಎನ್ನ ಮೆಗ್ಗೆಲ ಸೇರ್ದ್ ಕೇಕ್ ಪೂರ ಮಂತುದು ಮಾಮನಕ್ಲು ಗಮ್ಮತ್ ಅಂತೆರ್ ಮೆಗ್ಗೆ ಕೇಕ್ ಕೊಂತೆ ಮೆಗ್ಗೆಲ ಮಾಮನ ಮಗಲ್ಲ ಸೇರ್ದ್ ಅಂಚ ಮಸ್ತ್ ಖುಷಿ ಆಂಡ್ ಎಲ್ಯಡ್ ಒಂಜಿ ಎಂಕಲ್ನ ಫ್ಯಾಮಿಲಿ ಒಂಜಿ ಎಲ್ಯ ಸೆಲೆಬ್ರೇಷನ್ ಮಲ್ಲ ಗ್ರ್ಯಾಂಡ್ ಅತ್ತ್ ಎಲ್ಯಡ್ ಸೆಲೆಬ್ರೇಷನ್ ಒಂಜಿ ಎಂಕುಲು ಮನ್ಪುನೆ ಈತನೇಟ ಉಲಾಯಿ ಉಲಾಯಿ ಎಂಕುಲು ಜಾಸ್ತಿ ಇಂಚ ಪೂರ ಮನ್ಪುನೆ ಈ ಸಲ ಪಿದಾಯಿ ಸಿಟ್ ಔಟುಡು ಎಂಕುಲು ಸೆಲೆಬ್ರೇಷನ್ ಅಂಚನೆ ಮುಲ್ಪ ಮೈಸೂರು ಪಾಕ ಪತೊಂದಿತ್ತೆ ಮೆಗ್ಗೆ ನೆಕ್ಸ್ಟ್ ಬಿರಿಯಾನಿ ಪತೊಂದಿತ್ತೆ ನೆಕ್ಸ್ಟ್ ಇಲ್ಲದ ಕಬಾಬು ಬೊಕ ಈತ್ ಬಗೆ ಎಂಕ್ಲೆ ಇಲ್ಲಡ್ ಗಮ್ಮತ್ ಬಿರಿಯಾನಿ ಮಾತ್ರ ಪಿದಾಯ್ದು ಕೊಂತುನೆ ಬಾಕಿದ ಪೂರ ಇಲ್ಲಡೆ.